ಎಂಚಿನ ಸಾಧ್ಯ ಯಾನ್ ಪೋಣಗ ಸಮಯತ್ತನ್ ಬಣ್ಣಗಳ ಕಾಳಾತನ್ ಮರ್ದು ಸ್ವಯಜ್ಜಿ ಮಾರ್ಲೆ ಎನ್ನ ಮರ್ಲಿಡಮ್ಮ ನಿಖಿತೆ ತಿಂಗಳು ಮೂಜಿ ಸಾರ ಬರಪುಣಿ ಅವ ಪರೋಡಿಯೇ ಐಟೆ ಮೀಪುಣತ್ತೆ ಕುರ್ಚೆಲೆ ಕುರ್ಚೆಲೆ ಅತ ಯಾನು ಪರ್ನೆಟ್ಟಿ ನಿಕ್ 10 kg ಅರಿದಿ ಕುಣಿ ನೆನಪು ಬರ್ದಾನೆ ಯಾನ್ ಪರ್ನೆಟ್ಟಿ ನಿನ್ನ ಬೊಡೆದಿಗೆ ರಡ್ಡು ಸರದಿ ಕುಣಿ ದಾನೆ ಯಾನ್ ಪರ್ನೆಟ್ಟಿ ನಿನ್ನ ಬೊಡೆದಿ ಊರಿಡಿಕ ಬಸ್ಸುಟ್ಟು ತಿರುಗುನಿ ದಾನೆ ಯಾನೆ ಸರ್ಕಾರ ಮಾಲ್ಗ್ ರೇಟ್ ಜಾಸ್ತಿ ಮಂತಂಡಲ್ಲ ದಾಯ ಬರ್ಪುಣಿ ಸರ್ಕಾರಕ್ಕೆ ಬೋಡಾದು ಓ ಸರ್ಕಾರ ಸುರುಕು ಸರ್ತ ಉಂತುಲಿ ಎಂಚ ಸರ್ತ್ತೊಂದುನಿ ಇತ್ತಿದ ಇಡೀ ಸರ್ಕಾರ ಎನ್ನ ಬುಗಿಲ್ಡುಂಟು ಬರ್ಬಂದಾನೆ ಮೆಲ್ಲ ಜಾಗ್ರತೆ ಪೋ ಓ ಸರ್ಕಾರ ಲಕ್ಕ ಮಗಿರ್ದು